Hi, good morning guys. ಎಂಕಲಿನಿ church street ದಂಚಿ ಪೋಂದುಲ್ಲ. ಫ್ರೆಂಡ್ ರೆಡಿ ಆವೊಂದುಲ್ಲಲು. ಯಾನ್ ನನ ರೆಡಿ ಆವೊಡು. ಡ್ರೆಸ್ ಒಂಜಿ ಪಾಡ್ದು ಕುಲ್ಲೊಂದೆ. ನನ್ನ ಒಂಚೂರು ಮುತ್ತ ಮೋನೆಗ್ ಪಾಡೆರಂಡು ಟಚ್ ಅಪ್ ಕೊರ್ದಾಯ್ ಬಕ್ಕ ತಿಕ್ಕೊನಿಗಳಿಗೆ. ಬಾಯ್ ಬಾಯ್. ಹಾಯ್, ರೆಡಿ ಆಯೋ ಪಿದಾಡ್ನು. ಎಂಕ್ ಚರ್ಚ್ ಸ್ಟ್ರೀಟ್ ಪಿತ್ ಪೋಂದುಲ್ಲ ಐತೆ, ಪೋಂದುಲ್ಲ ಅತ್ತು, ಪಿದಾಡ್ದ. ಪಿದಾಡ್ದ. ಯಾಂತಲೇ ಸ್ಟ್ರೈಟ್ ಮಂತಿದ್ದೀನಿ, ಶೋಕ್ ತೋಚುಂಡೆ. ಶೋಕ್ ತೋಚುಂಡೆ ಮಾತ್ರ. ಒಂಚೂರು ಮಲ್ಪುಜಿ. ಇತ್ತು, ಒಂಚೂರು ಕಟ್ ಮಲ್ಪೊಡಿತ್ತು ನಾನು ಕುಚ್ಚಿಗೆ ಏನ ಮಲ್ಪು. ಮಲ್ತೆ ಇಕ್ಕ. ఇంకా పుణ్యుడు క్రష్ అవునుండు. ಒಂದುಂಡು ಕ್ಯಾಮ್ರಾಮನ್ ಮೇರ್ನ ಫೋಟೋಶೂಟ್ ಅದು ಸೊಂದಿರ್. ಶುಕೇತ ಮೈಲುಗು ಗುರ್ತಾ ಒಂದಿಜ್ಜಿ. ಯಾನೆ ಪೂರ ಬ್ಯುಸಿ ಉಲ್ಲೇರು ಫೋಟೋಶೂಟ್. ಸುಖೇತ ಮೇಡಮ್ ನನ್ನ ಕ್ಯಾಬ್ಗೆ ವೆಯ್ಟ್ ಮಲ್ತೋ ಒಂದುಲ್ಲ ಎಂಕುಲು. ಸ್ಟ್ರೀಟ್ ಬತ್ತ ಮೂಲೊಂಜಿ ಜ್ಯುವೆಲ್ಲರಿ ತುಲೆ, ಪರ್ಕಾಟ್ ಜ್ಯುವೆಲ್ಲರಿಗೆ. ಸುಖೇತ, ಸುಖೇತ, ಹೌದಲ್ಲ, ಪರ್ಕಾಟ್ ಜ್ಯುವೆಲ್ಲರಿ. ಪೂಜಾ ಒಳ ಬರ್ಲ್ಯಾ? ಕ್ಯೂಟ್ ಉಂಟುಲೆ. Side all different different prices ಮಾದಿ. ವಾ, ಒಂದು ಮಾತ ತೂನನ್ನೇ ಪೊಣ್ಣುಲು ಫಿದಾ ಆಪುನ. ಓ ಮೈ ಗಾಡ್, ಏತ್ ಶೋಕು ಕಲೆಕ್ಷನ್ಸ್ ಇದೆ. ಬತ್ ಎಕ್ಸ್ಪ್ರೆಷನ್ ತುಲೆ ಮಲ್ಲ. ನಂಗೊಂದು, ವಾವ್, ಅಜ್ಜಿನ ಕೈ ತಗಿ. ಪೂರ ತೂನಗ ಶೋಕ್ ಶೋಕ್ ಆಪುಂಡು. ಎಂಕತ ಎಂಕತ ಓಯ್. ಅಲ್ಲಿತ್ತು ಕಾಣಿಕ್ಸೆ ನಿಮಗೆ ಮ್ಯಾಚ್ ಇದೆ ಸಾರಿಗೆ. ತೋರ್ಸು. ವಾವ್. ಎನ್ನ ಕೈ ಸಿಗುದು ಬಿಡು. ಸಿಕ್ಕದು ಬುರ್ದುಂಡ. ಅವಕ್ಕೆ ಎನ್ನ ಮಿತ್ತು ಲವ್ ಅಣ್ಣ ಈಗ. ಪುನಃ ತಿಕ್ಕದು ಬರೋಡ್ಚಿ. ಮೂನ್ ಸ್ಟೋನ್ ಬೇಕಂದ್ರೆ ಅಯ್ಯೋ, ತೋರ್ದಿಲ್ಲ. ಒಂದು ನಿಮಿಷ. ಎಷ್ಟು ಹೋಗ್ತದೆ ಚಂಡು. ಕೂಡಲೇ ಜನ ರಾಶಿ ಬರ್ತೀರಪ್ಪ. Shapes and shades. ಹ್ಞೂ. ವ್ಯಾಕ್ಸ್ ವೈಶ್ ಹೇರ್ ಬ್ಯಾಂಡ್. ಗೊಂಬೆ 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 ಗೊಂಬೆ. ಶಾಪ್ ಮಾತ್ರ ಸಖತ್. I love Korea shop street. ಚಿಕ್ಕ ಚಿಕ್ಕ ಕಲ್ತದ್ದು ತಿಂದು ತೋಜಾವಾರ ಒಂದೇಟು. ಈತ ಮಲ್ಲ ಶಾಪಿಗೆ ಬರ್ತದೆ. ಎಂತ ಮಾಡ್ತಿದ್ದೆ? ವಾವ್, ಮಿರರ್! ಮಿರರ್ ತೂಯಿನಲ್ಲು ಪೂರ ಎಂಕಲೆಗ್ ಪೋಸ್ ಕೊರೊಡೆ. ಬೇಗ ಬೊಚ್ಚಿ ಕುಡಿಯಂಡ. ಹಂಗೆ ಇರ. ಪೂರ ಫೋಟೋ ಶೂಟ್ ಮಂತೊಂದುಲ್ಲೆರ್ ಮೂಲೆ ತನ್ನ ದಾಲೆ. ಶೋಕ್ ಉಂಟು. ಫ್ಲವರ್ಸ್ ಮತ್ತು ಶುಕ್ ಶೋಕ್ ಉಂಟು. ಪ್ಲಾಸ್ಟಿಕ್. ಹೋಮ್ ಡೆಕೋರೇಷನ್ ಆಗಿದೆ. ಅಂಚನೆ ಒಂಜಿ ಫೋಟೋ ಶೂಟ್ ಮಂತ್ ಪಿದಾಡಿ ಎಂಕಲ್ ಹೇಳು. ಜಿಯಾ ಪೋಲೆ ಅಮ್ಮ ಪೋಲೆ. ಫೋಟೋ ದೆತ್ತೊಂದು ಪೋಸ್ ಕೊರೊಂದು ಟಟ ಪಂಡಾಡಿಗ್. ಅವೇ ದುಂಬು ಡ್ರೆಸ್ ಒಲ್ಲು ತೂಂಡಲ ಡ್ರೆಸ್ ಡ್ರೆಸ್ ಡ್ರೆಸ್. ಒಂಜಿ ಡ್ರೆಸ್ ಶೋಕ್ ಉಂಡತ್ತ. ಹೇರ್ ಕಲರ್ಸ್. ಎಂಕಲ್ನ ಅವಸ್ಥೆ ಪಂಡ ಓಲಾ ಬುಕ್ ಮಂದು ರ್ಯಾಪಿಡೋ ಬುಕ್ ಮನ್ಪುಗ ಪಂದುದು ಕಾತು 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 ಒರೀಲ ಅಕ್ಸೆಪ್ಟ್ ಮಂತೊಂದಿಜ್ಜಾಂಡ್. ಲಾಸ್ಟಿಗ್ಲ ಕಾತು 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 ಕಾತುದು ಮೇರ್ನ ಒಂಜಿ ಆಟೋ ಬುಕ್ ಮಂತೊಂದು ಪೋವೊಂದುಲ್ಲ ಇತ್ತೆ. ಅಂಕಲ್ ಅವಸ್ಥೆ ಮರೆ. ಆಟೋನ್ಲ ಅಕ್ಸೆಪ್ಟ್ ಮನ್ಪುಜೆರ್ ಬುಕ್ ಮಂತುನ. ದರ್ಶನ್. ದರ್ಶನ್ ದರ್ಶನ್. ಓ, ಅಲ್ಪ ತೂಂಡಲ ಶಾಪಿಂಗ್ ಸ್ಟ್ರೀಟ್, ಫುಲ್ ಜನ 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 ತೂಲೆ. ಅಗ್ಲು ಮೂಜಿ ಜನ ಪೋದಾಂಡ್, ಎಂಕಲ್ ರಡ್ಡ್ ಜನ ಒರಿದ ಇತ್ತೆ. ಉಂದೆಟ್ ಪೋವೊಂದುಲ್ಲ ಸಾಕ್. ರಿಟರ್ನ್ ಎಂಕಲ್ತ ಮಲ್ಲೇಶ್ವರಂ ಅಲ್ಬೈದ. ಎಂಕಲೆ ಖಾಲಿ ಆತೆ ಮಲ್ಲೇಶ್ವರಂ, ಮೆಜೆಸ್ಟಿಕ್, ಚರ್ಚ್ ಸ್ಟ್ರೀಟ್ ಅವೇ. ಮತ್ತೆ ಜ್ಯುವೆಲ್ಲರಿ ಕೂಡ ಎಷ್ಟು ಶೋಕ್ ಎಷ್ಟು ಶೋಕ್ ಉಂಡು. ಮಯೂರ್ ಬ್ಯಾಂಗಲ್ಸ್, ಜ್ಯುವೆಲ್ಲರಿ ಕಲೆಕ್ಷನ್ಸ್. ಒಂದು ಓಣಿ ಲೆಕ್ಕ ಓಣಿದ ಲೆಕ್ಕ ಅಲ್ಪಡ್ದು ಬತ್ತದು ಮಿತ್ ಬತ್ತದ ಮಯೂರ ಬ್ಯಾಂಗಲ್ಸ್ ಉಂಡು, ಶಾಪ್ ಶೋಪ್ ಉಂಡು. ಒಂದು ಜಸ್ಟ್ 100 ರುಪೀಸ್ ಇದ್ದ. ಯಾನ್ ಕೂಡ ಒಂದು ಪಾತ್ರೆ ಅಂತ ಸ್ಟಾಪ್ ಮಾಡಿದೆ. ಮಸ್ತ್ ಇಷ್ಟ ಸೋಪ್ ಉಂಡು. ಫೇವ್ರೆಟ್ ಸಾಂಗ್ ನಿನ್ನೆ ಎಂಕ್ ಒರಿ ಯೂಟ್ಯೂಬರ್ ತಿಕ್ಕಿಯರು. ಅವೇನೋ ಡೊನೇಷನ್ ಕೇನಂದು. ಏನು ಅನ್ನಿಸ್ತು ನಿಮಗೆ? ಇನ್ ಕೇಸ್ ಈಗ ಏನಂದರೆ, ತುಂಬ ಜನ ಮಿಸ್ಯೂಸ್ ಮಾಡ್ತಾರಲ್ಲ, ಸೊ ಆ ಥರ ಎಲ್ಲ ಮಾಡೋರ್ಗೆ ಏನು ಹೇಳ್ತೀರಾ? ಅಂದರೆ ಯಾರೋ ನಿಮ್ಮನ್ನ ಸಿಗ್ಬೋದು, ಆಶ್ರಮ ಆ ಥರ ಎಲ್ಲ ಮಿಸ್ಯೂಸ್ ಮಾಡ್ಬೋದು. ಸೊ ಆ ಥರ ಮಾಡೋರಿಗೆ ಏನಾದರೂ ಮೆಸೇಜ್ ಹೇಳ್ತೀರಾ ನಿಮ್ಮ ಕಡೆಯಿಂದ? ಯಾರು, thank you. ಯಾರು ಆ ಥರ ಮಿಸ್ಯೂಸ್ ಮಾಡಬೇಡಿ ಅಂತ. ಇಲ್ಲ ಇಲ್ಲ. ಮಾಡ್ಕೊಳ್ಳಿ, ಸಪೋರ್ಟ್ ಮಾಡಿ. ಓಕೆ, ನಾವು ಅದನ್ನು ಯಾವ ಥರ ಯೂಟಿಲೈಸ್ ಮಾಡ್ತೀವಿ ಅಂತಲೂ ಅಪ್ಲೋಡ್ ಮಾಡ್ತೀವಿ ನೋಡಿ. Okay, thank you, thank you all. Thank you, bye bye. Bye. Bye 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 bye. Follow ಮಾಡಿ ಸೇಮ್ ನೀವು. ನಮ್ದು ಮಾಡಿ, ನಮ್ದು ಸ್ಟಾರ್ಟ್ ಆಗಿರೋದಷ್ಟೇ. Thank. ಕುದುರೆಗೆ ಒಂದು ಪೂರ ತಿರುಗುದು ನನ್ನ ರಿಟರ್ನ್ ಪಿದಾಡು. ಅದೆಲ್ಲ ಎರಡು ಜನ ಎದುರುಡು ನೀರು ಬಾಕಿದ ಪೂರ ರೂಮ್ ಉಡ್ಪಟ್ಟು ಪಾತೆರ್. ಎಂಕ್ ಮುಲ್ಪ ಪಾತೆರ ಜನತ ನಡುಟು. ಬಾಯ್ ಬಾಯ್. ಇಲ್ಲಕ್ಕೆ ಪೋಯಿನ ಎಂಕಲು ಐದು ಜನ. ಏನಂಡು ಐದು ಜನ ಆಟೋ ಇಂಚ ಫೋನ್ ಕಲ್ವೆಡಿ. ಇಂಕಲೆಗ್ ಗಣೇಶ ತಿಕ್ಕಿನಿ ಅವು ಅತ್ತ. ಅಲ್ಲ ಅಲ್ಲ, ಇತ್ತ ಬರ್ಕೊಂಡು. ವಾವ್, ನನ್ನ ವಿಸರ್ಜನೆ ಮುಗಿತು. ಏತು ಮಲ್ಲ ಗಣೇಶ. ಬಾಯ್. ಮಾತ್ರ ನತ್ತೊಂದು ನತ್ತೊಂದು ಪೋಡಿ. ಫೈನಲಿ ಎಂಕಲ್ ರೂಮಿಗೆ ಬರ್ತಾ ಇತ್ತೆ. ಫಸ್ಟ್ ಚರ್ಚ್ ಸ್ಟ್ರೀಟು ಪೋಯ. ಅಲ್ಪ ಪೂರ ತಿರ್ಗುದು, ಸಂತೆ ಮತ್ತು ತಿರ್ಗುದು ಬತ್ತ. ಅಲ್ತರ್ದು ಬೊಕ್ಕ ನಮ್ಮ ಮಲ್ಲೇಶ್ವರ ಪೋಯ. ಏಪಲ ಎನ್ನೊಂದಿತ್ತೆ, ಎಂಕಲಿಗೆ ಯೂಟ್ಯೂಬರ್ನಗ್ಲು ಏರ್ಲ ತಿಕ್ಕುಚೆರತ್ತ ಅಂಚ ಮಲ್ಲೇಶ್ವರಂ ಅಂಚ ಮತ್ತು ಪೋನಗ ಅನ್ನೊಂದು. ಆಂಡ ಇನ್ನು ಎಂಕುಲು ಇಂಚ ಪೋನಗನೆ ಫ್ರಂಟ್ ಬತ್ತೇರು. ಅಡ್ಡ ಪಾಡ್ದು ಬೊಕ ತೂನಗ ಅಗಲು ಒಂಜಿ ಎಡ್ಡೆ ಬೇಲೆಗ್ ಎಂಚ ಬತ್ತಿತ್ತೀರು. ಅಗಲೆಲ್ಲ ಯೂಟ್ಯೂಬ್ ಚಾನಲ್ ಉಂಡು. ಸೊ ಏನ ಪಂಡ ಏನನ್ನ ಎಂಡ ಪಾಪದಗ್ಲಿಗ್ ಮತ್ತೆ ಹೆಲ್ಪ್ ಮಲ್ಪುನು ಪನ್ನದು, ಡೊನೇಷನ್ಗೆ ಏನೊಂದು ಎಂಕಲೇನ ಒಂದು ಎಂಡ ಎಂಕ್ಲಿಗ್ ತಿಕ್ಕೀರು. ಎಂಕಲಿಗೆ ಈಗ ಏತ್ ಆಪುಂಡು ಆತ ಎಂಕಲ್ ಹೆಲ್ಪ್ ಎಂಡ ಡೊನೇಟ್ ಮಂತದ್ದು ಬತ್ತ. ಖುಷಿ ಅಂಡೆ ಅಗಲೇನೆ ತಿಕ್ಕುದು. ಒಂಜಿ ಏನ ಎಕ್ಸೈಟ್ಮೆಂಟ್, ಹೊಸ ಯೂಟ್ಯೂಬರ್ ತಿಕ್ಕಿರತ್ತೆ ಎಂಕಲೆಗ್ಲ ಅಂದದ್ದು. ಯಾನ್ಲ ಪಂಡೆ, ಎನ್ನಲ ಯೂಟ್ಯೂಬ್ ಚಾನಲ್ ಉಂಟು, ಸಪೋರ್ಟ್ ಮಾಡ್ತೇನಲ್ಲ ಒಂದು. ಅಂಚ ಖುಷಿ ಆಂಡಿ ನಿಮ್ಮ ಹತ್ರ. ಮಸ್ತ್ ಎಂಜಾಯ್ ಮಲ್ತ. ಚಾಪ್ ಸ್ಟಿಕ್ ಅನ್ನದ ತುಲೆ. ತಿನ್ ತಿನ್ ಗೋರು ತಿನ್. ನಾನು ತಿಂತೆ. ನೀನು ತಿನ್ನ. ತುಲೆ ತುಲೆ, ತಿನ್ ತಿನ್ನು. ಇಲ್ಲ, ನಂದು ಅದು ಮಿಸ್ ಆಯ್ತು ಚೂರು. ಹಾ, ಎಸ್. ಫೈನಲಿ ಮಂತರು. ಟಂಟಡನ್, ಕಾಸ್ಟ್ಲಿ ಫುಡ್ ತುಲೆ. ಮಲ್ಲ ಮಲ್ಲ ರೆಸ್ಟೋರೆಂಟ್ ಡಂಚನೈತಿ ಇಂಚದೆತ್ತದು. ಒಂಜಿ ಡಾಟ್ ದಿನೈಕ್ 100 ರೂಪಾಯಿ. ಯಾನ್ ಕಾಸ್ಟ್ಲಿ ಫುಡ್ ತಿನ್ನೋದೈತ್ರಿ.